Good evening. Video ಮಸ್ತ್ ಲೇಟ್ ಆವೊಂದು ಪ್ರತಿ ಸಲ. ನಾವು ಹೊರಟಿದ್ದೆ. ಎಸ್, ಗುಡ್ ಈವ್ನಿಂಗ್. ಇನ್ನಿ ಪಿರ ಸಂಡೆ ಕುಡೊಂಜಿ ಟ್ರಿಪ್ ಇದ್ದಾಡ್ದ. ಟ್ರಿಪ್ ಅತ್ತು, ಒಂಜಿ ಪ್ರೋಗ್ರಾಮ್ ಆವೊಂದುಂಡು ಕಾರ್ಕಳಡ್. ಸೊ ಕಾರ್ಕಳ ಪೋವೊಂದುಲ್ಲ. ಪರಶುರಾಮ ಸೃಷ್ಟಿ ಥೀಮ್ ಪಾರ್ಕ್ ಒಂದು ಓಪನ್ ಆತಂಡ್. ಸೊ ಕೋಡೆ ಮುರಣಿ ಪೋರ ಪುರ್ಸೊತ್ತು ತಿಕ್ಕಿಜಿ. ಇನಿ ಸಂಡೆ ಏನಾಡ್ದ, ಇನಿ ಪೋವೊಂದುಲ್ಲ. ಪೋಯಿ ಕಾರ್ಲ ಪೋದು ಪಾತೆರ್ಗ. ಮೊರೊಂದಿಲಕ ಯಾನೆ ಡ್ರೈವಿಂಗ್ ಅಂತಂದುಲ್ಲ ತೀರ ಒಂದು ಗಾಡಿ ನಾನೇ. ಹಿಂದೆ ಏನೋ ನಡೆದಿರೋದು ಸತ್ಯ, ಮುಂದೆ ಏನೋ ನಡೆಯೋದು ಸತ್ಯ. ಇದೆರಡಕ್ಕಿಂತ ನಮ್ಮ ಕಣ್ಣೆದುರುಗಡೆ ಇರೋ ಈಗ ಈ ಕ್ಷಣ, ಇದು ಸತ್ಯ. ಕಾರ್ಕಳ ಬತ್ತ, ಕಾರ್ಕಳರ್ದೇ ಲೈಟ್ ಸ್ಟಾರ್ಟ್ ಆಗುತ್ತೆ. ಅಲ್ಲ, ನಾವು ಕಾಂಟ್ರವರ್ಸಿ ಮಾತಾಡೋದು ಬೇಡ. ಎಸ್, ಪರಶುರಾಮ ಸೃಷ್ಟಿ ಥೀಮ್ ಪಾರ್ಕ್ ದಡೆ ಬತ್ತ. ಓ, ಅದೇ. ಪರಶುರಾಮ ಬರೆತ ನಾಡ ಕ್ಲಿಯರ್ ತೋಜಿ, ಪರಶುರಾಮ ಎಲ್ಲ ತೋಜಿ. ಚೂರು ಮಿಸ್ ಆದ್ರೆ ಪರಶುರಾಮನಲ್ಲಿ ಕಳಿಸ್ತಾರೆ. ಫುಲ್ ಟ್ರಾಫಿಕ್ ಉಂಡು, ಫುಲ್ಲು ತೋಲಿ. ಸಾಧಾರಣ 1 ಕಿಲೋಮೀಟರ್ ಇಂಚೆನೆ ಬರೋದಿಲ್ಲ, ಫುಲ್ ರಶ್. ಅಂಡ ಲೈಟ್ ಜಾಸ್ತಿ ಫೋಕಸ್ ಆವೊಂದುಂಡು. ಪರಶುರಾಮ ಬರೆತಿನ ಕಣ್ಣುಗು ಸೋಕ್ ತೋಜೊಂದುಂಡು, ಕ್ಯಾಮರಾಗ್ ಸೋಕ್ ತೋಜೊಂದಿಚ್ಚಿ ಸೋಕಿ. ನಮ್ಮ ಕರ್ನಾಟಕವನ್ನು ಆಳುತ್ತಿದ್ದಾಗ ಪ್ರತಿಯೊಂದು ಪ್ರದೇಶದಲ್ಲೂ ಭೌಗೋಳಿಕವಾಗಿ ಮತ್ತು ಅಲ್ಲಿನ ಒಂದು ಸಾಂಸ್ಕೃತಿಕವಾದಂತಹ ಒಂದು ತೀರ್ಮಾನಗಳನ್ನ ಲಿಖಿತ ರೂಪದಲ್ಲಿ ಹೊರಡಿಸಿದಾಗ ಅಂತಿಮ ಒಂದು ಅವರಲ್ಲಿ ಹೋಗಿದೆ. ಅಲ್ಲ, ಅದನ್ನ ಒಂದು ಸಂಪೂರ್ಣ ರೂಪದಲ್ಲಿ ಒಂದು ವಿಶೇಷವಾದಂತಹ ಒಂದು ಕ್ರಮಗಳನ್ನು. ನಾನು ಹೇಳುವುದು ತಪ್ಪು, ನೀವು ನೋಡುವುದು. ತುಲೆ ಜನ ತುಲೆ. ಅಥವಾ ಸರ್ಕಾರದ ಅಧಿಕೃತ ಮಸ್ತ್ ದಾಖಲೆಯಾದಂತಹ ರಶ್ ಉಂಟು. ಕಾರ್ಕಳ ಪೊಲೀಸ್ ಆಗ್ಲಿ ಕೊನೊಂದಿದ್ದಾರೆ. ಲೋಕಾರ್ಪಣೆ ಮಾಡಬೇಕು ಮತ್ತೆ 2 ಗಂಟೆ ಬೋಡಿ ಕಟ್ಟಿಸ್ಬೇಕು ಅಂತ ಇತ್ತು ನಾನು ಹೋದ ವಾರ. ಅವರಲ್ಲಿ ವಿನಮ್ರತೆ 1 ಗಂಟೆ ರಾತ್ರಿ ಮುಟ ಪ್ರೋಗ್ರಾಮ್ ಉಂಡುಗೆ. ಸೊ ಇತ್ತೆ ಗಂಟೆ ಹೆಡ್ ಮಾಡತ್ತೆ. ಸಚಿವರಿಗೆ ಧನ್ಯವಾದಗಳು. ಜನ ತುಲಿ. ಗಿಡ ಮುಟ ಬರ್ತದ. ರಶ್, ಸ್ಟೇಜ್ ಪ್ರೋಗ್ರಾಮ್ ಉಂಟು, ರಶ್ ತುಲಿ. ಫುಲ್ ರಶ್ ಉಂಟು. ವಾರ ಬೋಡೊಂದಿದ್ದಾರೆ ಮಿನಿಸ್ಟರ್ ಆಗ್ಲೇ ಒಂದು ಪ್ರೋಗ್ರಾಮ್ ಉಂಟು. ಸೊ ವಾರ ರಗಳೆ ಇಲ್ಲ ಅಲ್ಲ ಇದು. ನಾಳೆ ಸಿಗುವಂತೆ. ಈ ವಿಡಿಯೋದ ಸ್ಪಾನ್ಸರ್ ಕೆಂಡ್ರಲ್ ಲೈಟಿಂಗ್. ಏನು ಕೊಡುದಿಲ್ಲ ಅವರು. ಕೆಂಡ್ರಲ್ ಲೈಟಿಂಗ್ ಇದೆ. ನಮ್ದು ಆಲ್ವೇಸ್ ಟ್ರಿಪ್ ಇದ್ದು ಎಲ್ಲ ಸ್ಪಾನ್ಸರ್ ಬರೋದು ಕೆಂಡ್ರಲ್ ಲೈಟಿಂಗ್. ಉದ್ಯಮಿ. ಉದ್ಯಮಿ, ಯುವ ಯುವ ಉದ್ಯಮಿ. ಉದ್ಯಮಿ. ಹಾ, ಕೆಂಡ್ರಲ್ ಲೈಟಿಂಗ್ ಓಲ್ ಉಂಡು ಪಂಡ ಬೆದ್ರೋಡ್ ಉಂಡು, ಮೂಡುಬಿದ್ರೆಡೆ ಮಸೀದಿ ರೋಡ್, ವಿಜಯನಗರ. ವಿಜಯನಗರ. ಅಂಜನೆ ಮೊಕ್ಕಲ್ಲ ಮಹಾಲಕ್ಷ್ಮಿ ಟೂಲ್ಸ್ ಅಂಡ್ ಹಾರ್ಡ್ವೇರ್ ಅಲ್ಲ. ಹಾ. ಈ ವಿಡಿಯೋ ಸ್ಪಾನ್ಸರ್ ಇಜ್ಜಿ, ಪಕ್ಕಡೆ ಪುದರ್ ಉಂಟು, ನೇರ ಮಾತ್ರ ಸ್ಪಾನ್ಸರ್ ಇಜ್ಜಿ. ಮತ್ತೆ ಅದೇ ಕೊಡುದಿಲ್ಲ ಅಂತ ಮೊದಲೇ ಹೇಳಿದ್ರು. ನನ್ನ ಕೈಯನ್ನು ಶಕ್ತಿ ತುಂಬಿದೆ. ನಾನು ಖಂಡಿತ ಮುಂದಿನ 2 ವರ್ಷದಲ್ಲಿ ರಾಮಸಮುದ್ರವನ್ನ ಒಂದು ಒಳ್ಳೆಯ ಮಾಡಲಿಕ್ಕೆ ನಾನು ಸಿದ್ಧನಿದ್ದೇನೆ ಅನ್ನುವಂಥ ಮಾತು. ಅಲ್ಪರ್ದು ಸಿಂಗಲ್ ಲೈನ್ ಉಂಟು. ಕೆ ಉಂಡು ಹೆಜ್ಜೆ ಗೊತ್ತುಜಿ ಇರೆಗೆ ಉಂಟದ. ಯಬ್ಬ, ಸಾಕದು ಬೋಂಡು. ಎಡ್ಮ ಗಂಟೆಗೆ ಹೋಗಿ ತಿರ್ತಿತ್ತ. ಸೊ ಇಡೆ ಬಂದಾಗ ವರ್ಂಬ ಅಂಡೆ. ಓಕೆ. ಇಲ್ಲೇ ಸೂಪರ್ ಉಂಟು. ಒಂದು ಎಂಟ್ರಿ ಉಂಟು. ಹಾ. ಕೂಡ್ಲಿಕ್ಕೆ ಬಿಡುದಿಲ್ಲ. ಬರುತ್ತೆ ಸಾಕಾದ ಜನಕ್ಕೆ. ರಡ್ಡೆ ನಿಂಚ ಪೋಯ ಇಂಚ ಬರ್ತಾನೆ ಜಿ ಉಂತರ ಬಿಡು ನಿಜರು ಆನಮನ್ ರಶ್ ಉಂಡು ಪೊಲೀಸ್ ಎಷ್ಟು ಜನ ಬರ್ತಾರಲ್ಲ ಕೂತ್ಕೊಳ್ವಾ ಅದ. ಅಲ್ಲಿ ಯಾವಾಗ ಅಲ್ಲಿ ಮಿಡ್ಲಲ್ಲಿ ಕೂತಲ್ಲ, ಮಿಡ್ಲಲ್ಲಿ, ಅಲ್ಲಿ ಮಿಡ್ಲಲ್ಲಿ ಖಾಲಿ ಉಂಟು ಗೇಟ್. ಪ್ರೋಗ್ರಾಮ್ ಅವನು ಎಲ್ಲಿಯ ಸ್ಟೇಜ್ ದಾಲ ಮಲ್ಲ ಒಂದಿಚ್ಚಿ ಈ ಸಾಧಾರಣ ಒಂಜಿ ಒಂಜಿ ಸಾವಿರ ಜನ ಕುಲ್ಲೋಲಿ ಭೋಜನ. ಮುಲ್ತುರ್ದು ಜಾಮ್ ಆದಿತ್ತು ಫುಲ್ಲು ಇತ್ತದುಲೆ ಖಾಲಿ ಉಂಟು ಗಂಟೆ ಇತ್ತೆ 10 ಕಾಲ ಉಂಡು. ಸೊ ಪೋಂದುಲ್ಲ ತಿರ್ತಂಗೆ ಬೇತೆ ಸ್ಟೇಜ್ ಉಂಡಿಗೆ ಅಡೆ ಪೋಂದುಲ್ಲ. ಗಂಟೆ 10:30 ಆದ್ರೂ ರಶ್ ಉಂಟು. ಬಟ್ ಅವ್ರು ನೆಕ್ಸ್ಟ್ ರಶ್ ಕಡಿಮೆ ಉಂಟು, ಮೂರು ರಶ್ ಉಂಟು. ಎಂಕ್ಲು ಸೀರಿಯಸ್ ಆದ ಎಂಕ್ಲು ಅನುಶ್ರೀ ನಾಡೊಂದು ಬರ್ತೀರಾ? ಅನುಶ್ರೀ ದಿಕ್ಕಿ ಜನ ಉಂಟು. ಈ ಜನ ಕೇಂಡವನು ಒಂಜನ ಉಂಟು. ಅನುಶ್ರೀ ಮೂಲೆಲ್ಲ ಪಣದುಲ್ಲೆ ಎದುರು ನನಂಜಿ ಸ್ಟೇಜ್ ಉಂಡಿಗೆ ಅಡೆ ಪೋನುಲ್ಲ ತೂಕ ಅನುಶ್ರೀ ತಿಕ್ಕುವ ತೂಕ ಪೋನು. ಓ ದೇವ, ನೆಟ ಪಿರ ರಶ್ ಉಂಡು ಮಾರೆ. ಇದು ವಸಂತ ಇವೊಂದೊಂದು ವಿಡಿಯೋ ನಮ್ದು ಬಾಕಿ ಉಂಟು. ಓಕೆ, ಇನ್ನೊಂದು ಹಾಡು. ಬಟ್ ಆ ಹಾಡು ಯಾರು ಅಂತ ಹೇಳಕ್ಕಿಂತ ಮುಂಚೆ ನೀವ್ ಯಾರು ಹಾಡು ಆ, ಅನುಶ್ರೀ ಸಿಕ್ಕಿದ್ಲು. ಹೇಳಿ ಒಂಚೂರು ಎನರ್ಜೆಟಿಕ್ ಆಗಿ. ಸ ರಿ ಗ ಮ. ಇಲ್ಲಿದ್ದಾಳೆ ಅನುಶ್ರೀ. ಬೀಟ್ ಕೊಡಿ ಸರ್. ಬೀಟ್ ಕೊಟ್ರೆ ಅವ್ರು ಕ್ಲಾಪ್ ಹೊಡಿತಾರೆ. ಆ ಬೀಟಿಗೆ ನಿಮ್ ಕ್ಲಾಪ್ ಒಂದೇ ರೀತಿ ಬರ್ಬೇಕು. Ready, 3 2 1. Sir, ಒಂದ್ ನಿಮಿಷ. ಏ ಏನ್ರು ಆರು ಒಂದ್ ಕೊಡ್ನ ನಿಕುಲ್ ಇಂಚ ಹಾಕೊಡು ನಿಕುಲ್ ಖಾಲಿ ಅಚ್ಚಿ ಐಕ್ ತಕ್ಕ ನಿಕುಲು ಕ್ಲಾಪ್ ಹಾಕೊಡು. Okay, ready. ಇಲ್ಲಿ ಅಂದ್ರೆ ಇಚ್ಚ ಇಲ್ಲೇನು ಬೇಡ ಬೆಣ್ಣಾಗ. ಹಾ ಅಲ್ಲ, ಇತ್ತೀಚೆಗೆ ನಮ್ಮ ದಕ್ಷಿಣ ಕನ್ನಡದವರ ಹವ ಸಬ್ಸ್ಕ್ರೈಬರ್ ನಮ್ಮ ತಮಿಳ್ನಾಡ್ದ ಒಂದು ತೂಯರ್ನ ನಮ್ಮ ವೆಯ್ಟ್ ಪಂಡ ಈಶಾ ಫೌಂಡೇಶನ್ ಬಿಗಿನಿದ್ದಾರೆ ಕುಡ್ಲದಾಕ್ಲೆ ಬಂದಿತ್ತಲ್ಲ ಐಟ್ ಊರಿದ್ದಾರೆ. ವಿನೀತ್ ವಿನೀತ್. ಓಕೆ, ಮೂಲು ಪರಶುರಾಮ ಶ್ರೇಷ್ಠ ಪಿರೋರ ಮೀಟಯ. Thank you, supporting ಮಾಡಿ. ತೆಂಗಿನ ಚಿಪ್ಪು ತಗೊಳ್ಳೋ ಒಂದು 10. ಸೇಲ್ ಮಾಡೋದಲ್ಲ. ಕಾರ್ಡ್ ತಗೊಂಡಿದ್ದೇನೆ, ಮತ್ತೆ ನೋಡು. ಹಾ. ಎಷ್ಟು ಕೇಳು. ಇದು ಹ್ಯಾಂಡ್ ಹ್ಯಾಂಡ್ ಮೇಡ್ ಅಲ್ಲ ಇದು. ನಿಂಗೆ ಕೇಳಲಿಲ್ಲ, ನಿಮ್ಗೆ ಯಾಕೆ ಸುಮ್ಮನೆ. ಅಲ್ಲಿಗೆ ಡೀಲು. ತೆಂಗಿನಕಾಯಿ ಇನ್ನು ಹ್ಯಾಂಡ್ ಮೇಡ್ ಅಂತ ಮತ್ತೆಂತ ಇದು ಒಂದು ಅಜ್ಜಿ. हैंड वर्क है. ये टोटल हैंडवर्क है. हम हाँ। बरेली से लेके आए हैं, बरेली उत्तर प्रदेश से। हाँ। हम लोग आर्टिशन हैं, हम खुद माल बनवाते हैं ये और दुकानदारों से, मॉल वगैरह से सबसे कम रेट पे माल देते हैं हम यहाँ पर। हमारे पास रनर है, टेबल मैट है, टॉप है, कोचू है हमारे पास, कुशन कवर है, टेबल कवर है हमारे पास, प्लेस मैट है और हमारे पास बहुत अच्छी अच्छी आइटम है हैंडवर्क की, सारी डिज़ाइनर आइटमें हैं Okay. जो आपको कहीं पर भी देखने को नहीं मिलेगी। हाँ हाँ और हम इतने रीजनेबल रेट में देते हैं कि पूरे मेले का सारा कस्टमर हमारे पास ही आता है। हाँ हाँ हम चाहते हैं गवर्नमेंट से कि हमें आगे बढ़ाया जाए और अच्छी जगह स्टॉल दिलाया जाए। खुद खुद बनाते हो सब? हम खुद बनाते हैं टोटल। अच्छा। हमारे पास कारीगर है। Okay. Designing मैं खुद करता हूँ, मैं हाँ। डिज़ाइनर हूँ। ओके। और बाकी मेरे पास कारीगर है, हम आर्टिशन है, हम खुद बनाते हैं हाँ। सारा मिलजुल के। ये किधर बनाते हैं? ये बरेली उत्तर प्रदेश में बनाते हैं। उत्तर प्रदेश। और हम कोलकाता में, मुंबई में, all over India stall लगाते हैं। हाँ। हमारी गवर्नमेंट से ये दरखास्त है कि हाँ। हमें विदेशों में भी भेजा जाए, फॉरेन कंट्री में भी, यहाँ पर एग्जीबिशन में हमें भेजा जाए हम्म। ताकि हम देश का नाम ऊंचा और कर सकें। ಎಸ್, ಓಕೆ, ತೋಲಿ ಒಂದು ಪೂರ ಹ್ಯಾಂಡ್ ಮೇಡ್ ಇದೆ. ಈ ಜನನೇ ಡಿಸೈನ್ ಮನ್ಪುನ. ಸೊ ತೋಲಿ ಕಾರ್ಪೆಟ್ ಪಾಡ್ನದ್ದು, ಟೇಬಲ್ ಪಾಡ್ನ ಅಂಚಿದ್ದನ್ನು ಪ್ರತಿಯೊಂಜಿ ಉಂಡು. ऑनलाइन Okay. चाहिए ये माल तो आप लोग मेरा नंबर नोट कर सकते हो, 9045451488। मैं आप लोग को online all over India, all over world माल भेज सकता हूँ। हाँ। कोई भी चीज़ चाहिए आपको all over India, all over world, इस नंबर पे कांटेक्ट करके आप पा सकते हो। नंबर फिर से बोलो एक बार। 9045451488। Okay. मेरा नाम है आतिफ। Okay. Atif Khan. Okay. Okay. ಆ ಎಡಮ. ಹಾಂ. ಮಣ್ಣದಲ್ಲಿ ಮಡಿಕೆ ಮಡಿಕೆ ಮೊದ್ಲು ಮಣ್ಣಿನ. ನೀರಿನಂಚಿನ ಪ್ರತಿಭೆ ಓಡು. ಅದೇ ನಮ್ಮನೆಯವ್ರಿಗೆ ಗೊತ್ತಿದ್ದು ಮಾತ್ರ ಒತ್ತಾನ ಶುರು ಮಾಡಬೇಕು. ಸ್ಟಾರ್ಟ್ ಮಾಡ್ತೇವೆ. ಮಡಕೆ, ಮಡ್ಕ ಸೋಡಾ. ಓಕೆ. ಅದು ಮಡಿಕೆ ಕೊರ್ಜಿನ ಆಯ್ತು. ವಾಪಸ್ ಕೊಡ್ಬೇಕು. ಏ, ನಂದೊಂದು ಫ್ರೀ ಯೂಟ್ಯೂಬ್ ಅಲ್ಲಿ ಧರ್ಮಕ್ಕೆ ಹಾಕ್ಲಿಕ್ಕೆ ಯಾವ? ಅಲ್ಲ, ಅಂದ ಮಂಗೆ ಅನ್ಪುಣ. ಓಹೋ ಹೋ ಹೋ. ಜನ ಆರು ಕಾರ್ಡ್ ಬಂದುಂಟೆ ಬೇಜಾರು. ಬೆಳ್ತಂಗಡಿ ಬತ್ತಿನ ಮನೆಗೆ ನಾಡೋಣ. ಮದುವೆ ಫಂಕ್ಷನ್. ಅಲ್ಲ, ಎಂಕ್ಲ ಬೇರೆ ದನಿನ ಮದ್ಮೆ ಉಂಟು ನೆಕ್ಸ್ಟ್ ಮನ ಹಿರೇಗಿ. ಇತ್ತು ನಾವೇ ಒಂಜಿ ಲೈ ಇನ್ನು ಥಮ್ಸ್ ಅಪ್ ಕೊರ್ಲೆ ಮಾರಿ ಇದು. ನೆಕ್ಸ್ಟ್ ಟೈಮ್ ಇಡಿಗೆ ಬಲಿ. ಯೂಟ್ಯೂಬ್. ಇಡೀ ಇಡೀ ಬತ್ತರ್ನ ಇರ್ಮೂಲಿ ಇಪ್ಪೊಡತ್ತ ಎಂಕ್ಲನ್ನೆಲ್ಲ ಬರುವ. ಹಾ, ಅಂಚ ಶಾಪ್ಗ್. Boss special boss. ಹ್ಮ್. Contact number ಅಲ್ಲುಂಡು. ಕಾಂಟ್ಯಾಕ್ಟ್ ನಂಬರ್ ಮೂಲ ಉಂಡು, ನೆಟ್ ಉಂಡು. ಇವೆಂಟ್ಸ್ ಇತ್ತಿನ ಪಲ್ಲಿ, ಮ್ಯಾರೇಜ್ ಇವೆಂಟ್ಸ್ ಪೂರ. ಆರ್ ಡಿಸ್ಕೌಂಟ್ ಕೊರ್ಜೇರು ಆಂಡಲ ಒಂಜಿ ಕಾಲ್ ಮಾತ ಮಲ್ಪುಲವೆ. Okay, bye. ವಸಂತ ಇಲ್ಲ, ಆರ್ನೊಂಜಿ ವಿಡಿಯೋ ಉಂಟು ಅವೇ. ಆರ್ನೊಂಜಿ ವಿಡಿಯೋ ಉಂಡು ಪಾಡ್ಗ ಆಯ್ತು ಈಗ. ಓಕೆ ಬಾ. ಎಂಕೆಲ ಮೊಜಿಟೋ ದಾರ್ ತಿಕ್ಕಿಜೇರಿ. ಮೊಜಿಟೋ ದಾರ್ ಸ್ಟಾಲ್ ಪಾಡ್ದಿಜೇರ, ಅದು ಗೊತ್ತಿಜಿ. ಮೊಜಿಟೋಗು ಪೋಡುಗು ಬಾರಿ ಆಸೆ ಇತ್ತು. ಲಾಸ್ಟ್ ಟೈಮ್ ಸೂಪರ್ ಆದಿತ್ತು. ಸೊ ಇನಿ ಬೇತೊಂಜಿ ಮಟ್ಕ ಸೋಡಾ ಬರ್ಯ, ಸೂಪರ್ ಇತ್ತು. ಮೊಜಿಟೋದಾತೆ ಟೇಸ್ಟ್ ಇತ್ತು. ಇಂಥ ವ್ಲಾಗ್ ಎಡೆಗೆ ಎಂಡ್ ಮನ್ಪುಗ ಪಿದಡೆ. ಗಂಟೆ 12:45, ಒಂಜಿ ಅವರ್ ಗೊತ್ತಂಡು. ಪರ್ಸೆಂಟೇಜ್ ಇದು. ಬ್ಯಾಟ್ರಿ ಫುಲ್ ಡೌನ್ ಆದ್ಂಡ್.